ನಮ್ಮ ಗ್ರಾಮಗಳು ವೈಭವಗಳು ಮೇಲೆ ಒಂದು ಕತ್ತಿನ ಒಡತಿ ಮಹಿಷ ಮಾಡ್ತೀನಿ ದೇವೆನ್ನ ಮಹಾಪೂಜೆಗಳು ಕಾಲುಗಳಿಗೆ ತರೆಬಕ್ಕು ಭೂಮಿಗಾಧಿಪತಿ ವಜ್ರದ ಅರಮನೆಟ್ಟುವ ಶಾಹಿನ ಮೂಲ ನಾಗಬ್ರಹ್ಮದೇವೆನ್ನ ಚಿತ್ತೂರು ತೆರವರಿಕೆ ನಿಧಿವಂಟರು ಇನವುಲ್ಲ ಪುರುಷರು ಕಲಿಯುಗದ ಕಾಣಿಕಾಸಕ್ತರು ಬೇರ್ಬೇರೆ ಬೈದೆಲ್ಲನ ಸುಳಿಯದ ಮಣಿತ ಧರ್ಮನು ಬರ್ತದಿವು ಅಬ್ರಹ್ಮಯ್ಯನ ಮಹಾಪೂಜೆಗೂ ಕಾಲುಗಳಿಗೆ ತರೆಬಕ್ಕು ನಮ್ಮ ಗ್ರಾಮಗಳು ಎಡಬಲದ ಸರ್ವ ಸತ್ಯಗಳಿಂದ ತರೆಯಬೇಕು 5 ಗ್ರಾಮದ ಅಧಿಕಾರದ ದೈವ ಧರ್ಮ ದೈವ ಸಾರಾಜು ಮಾದಿ ಬೆಟ್ಟಕ್ಕೆ ತರೆತಕ್ಕಾದು ಬೆರಿಬಕ್ಕಾದು ಮಲ್ಪುಂಚಿನ ಸ್ವಾಮಿ ಸಾರಾಜು ಮಾದಿ ಬೆಟ್ಟ ಕಾಲಡು ಧರ್ಮನೆ ಅಧರ್ಮನೆ ತರೆದೆತ್ತು ತಾಂಡವಾಡ ಚಿತ್ತಿನ ಪೊರ್ತು ದುರುಳ ಧೂಮ್ರಾಕ್ಷಸನ ಹದಕು ಧೂಮೊಡೆ ಉದ್ಭವ ತಂಡ ಧೂಮಾವತಿ ಪಂಪಿನ ಪುಣ್ಯ ಪುನರನೆ ಧಾರಣೆ ಮಲ್ಪುಂಡ ಚಂಡಿಚಾಮುಂಡಿ ದುರ್ಗಿ ಧೂಮಾವತಿ ಮಾರಿಮಾಂಕಾಳಿ ಕುಮಾರಿ ಕೋಮಲ ಕನ್ನೇಶ್ವರಿ ರಕ್ತೇಶ್ವರಿ ಪಂಪಿನ ಪುಣ್ಯ ಪುನರನೆ ಧಾರಣೆ ಮಲ್ಪುವುದು ಮೂವರು ಮೂರ್ತಿನ ಮನೋನ್ ಮೆಚ್ಚೋಂಡ ಮಿತ್ತ ಮೇಲ್ಮಂಡಲನೆ ಪಿರಪಕ್ಕ ಬುಡಿಯ ತೀರ್ಥಭೂ ಮಂಡಲುಗೆ ದತ್ತು ಬರ್ಪಿಚ್ಚಿತ್ತಿನ ಆಳುತ್ತ ತರ ಗೇಣುತ ಮಿರ ನಾರಾಯಣಿಡೆಡ ಗಾವುತೊಗೆ ಪಂಪಿನ ಕಟ್ಟಲು ಪಡೆಯುವುದು ಪಂಚವರ್ಣದ ಮಣ್ಣು ರಾಗೆತ್ತಿನ ನಡೆಕು ಮಾಯ ದೃಷ್ಟಿದಿಯ ಮೂಡಾಯ್ಡು ದಂತ್ರೊಟ್ಟು ಪಟ್ಟಾಯ್ಡು ಪಟ್ರಸಾನ ಬಡಕಾಯ್ಡು ಸತ್ತೂರ ಚಾವಡಿ ತೆಂಕಾಯ್ಡು ಬೈಲಬುಡುನೆ ಮಾಯ ನಿರ್ಧಾರಗು ದೀಪೊಂದು ಜಾಗ ತಾವು ಮಾಯನೆ ಪ್ರಭಾವಕು ಬರ್ಪಿಚ್ಚಿತ್ತಿನ ಬೋಟು ಕಾಂತನ ಅಧಿಕಾರದ ಕಟ್ಟಡ ಮೋಕೆದ ದೈವ ಕಾಂತೇರಿದು ಮಾದಿ ಪಂಪುಂಡ 1000 ನಾಗ ಕಲ್ಲನೆ ತತ್ತದ ಶತಪಾತಾಳುಗು ತತ್ತೊಂಡ ಒಂಜಿ ನಾಗ ಕಲ್ಲನೆ ಕೆಸರು ಕಲ್ಲನ್ನು ಪಾಟು ಒಂದು ಸಾರಾಳ ಕಟ್ಟಲು ಸಾರಾಳಗಿ ಮಾದಿ ಪಂಪುಂಡ ಜಾಗ ತಾವೇ ಮಾಯನೆ ಪ್ರಭಾವಕು ಮತ್ತೊಂದು ವಾರಾಣಿ ಕಾಲಡು ಪುಣ್ಯತ್ತಿನ ಮಣ್ಣು ಈ ಬೈಲೂರದ ಮಣ್ಣೆಡು ಮಹಿಷಮರ್ದಿನಿ ದೇವೆಂಡ ಅಂಗಾಯ್ದಾತು ಜಾಗ ಪಡೆದೊಂದು 5 ಗ್ರಾಮದ ಅಧಿಕಾರದ ದೈವ ಬಂದು ಊರ್ಧನ ಉಂಗುಷ್ಟ ಅರದನ ಗಿಡ ಕಲೆನಿವೇನು ಮೆರೆಪುವುದು ಬೋಧನ ಆ ನಿಡ್ದು ಇನಿವರ ಮುಟ್ಟ ಏಲ್ಕ ಕೋಲ್ದ ಕಾವುದದ ಮಣ್ಣಡಿಟ್ಟಿ ತಡಲ ಸದಾಕಾಲ ಗ್ರಾಮನು ತಟದು ಬಟ್ಟುದು ಮೆನ್ನೊಂದಿತ್ತ ಈ ಕಾಲಡು ಅಪೆ ಮಹಿಷಮರ್ದಿನಿ ದೇವೆನ್ನ ಪಾದನು ಪದ್ಯ ದೇವರು ರಯತಿಯರು ಗ್ರಾಮ ವರಡ ವಂತಿಕೆ ಭಾವುಪದಕ್ಕೆ ಕೂಡ ಹೊಂದಿರು ಆಯಾ ಭಾವ ರೂಪು ರೇಖೆದ ಗುಂಡಮಾಲುನಿ ನಿರ್ಮಿತ ಮಲ್ಪೊಂದು ಮಾಯನು ಸರಿಗತಿಗೇಡು ಸ್ಥಿರನೆಂಗಲ ಮಲ್ಪ ಹೊಂದಿರು ಅಂತೂ ಪ್ರಕಾರವಾದ ಸ್ಥಿರನೆಂಗಲ ನೆಂಚಿತ್ತಿನ ಸತ್ಯದ ಪುಣ್ಯದ ರೂಪಲ ತುವಡು ಬಂದು ಗ್ರಾಮಾಪೇಕ್ಷೆ ಬುಡಿಯರು ಒರುವಾರೆಡೆ ಮಾನೆಚ್ಚಿಡಿ ಕೊರ್ನ ಮೂತಕ್ಕಡ ಎಣ್ಣೆ ಕೊರಿ ಎಣ್ಣೆಡು ತಲಕ ಮೀನೀರುಡು ಸುತ್ತಾದು ಮಾಯದ ತುತ್ತೈತನು ತುತ್ತಾದು ಶಾಂತಿಪಿನ ಆಯ್ದ ಕೊರ್ಪದು ಪತ್ತು ಕೂಡ್ದು ಪ್ರಾರ್ಥನೆ ಮಲ್ಪನಗ ಮಾಯದ ಬಂಡಾರು ಡಾವುಂಡ ಗ್ರಾಮದ ಹಸ್ತಬಾಮುಡು ತರೆಕುದೆ ಬೆರಿಕುದೆ ಕೈಕುದೆ ಪತ್ತು ಒಂದು ರಾಜ್ಯನು ತೇಜ ಗ್ರಾಮನು ದಿಪಾಣ ಮಾಯೆ ಮದ್ಮೆಯ ಒಂದು ಪಾಡಿಗಜ ಕಂಬ ಏರಿಕೊಂತಾಲು ತುಂಬಾ ಗಡಾಯಿ ಮತ್ತಾರ್ಮಿಡಿ ಮಾಯದ ಅಮೃತದ ಹೊರಬಂಡಾರು ಸ್ಥಿರನೆಂಗಲ ಮಲ್ಪುಂಡ ಆ ಪತ್ತುಗು ಕೊರಂಡ ವಾಗ್ದಾನ ಯುಗಟ್ಟು ನಿಗಲು ಪತ್ತು ಕೂಡ್ದು ಲೆತ್ತರನ್ನಾಂಡ ಬಗೆ ಜೋಗದಾರಣಿಗೆ ಬರ್ಪೆ ಪಂಪಿನ ವಾಗ್ದಾನನು ಕೊರಂಡ ಸುರೂತ ಮೂರ್ತಡು ದೇವೆರಡು ಕಿನ್ನಿ ದೈವಡು ಮಲ್ಲ ಮೂಲ ಮೈತಂದಾಯಿ ಕೊನ್ನೆಂತಿತ್ತಿನ ಒಂಜಿಗಿಂಡೆ ಬೇರಡು ಹರ್ಷ ಬುಡಂಡಿ ಆಯನ ವಿಧಿ ತಪ್ಪಂದಿನ ವಿಧಿತ ಸೇವೆನು ಸ್ವೀಕಾರ ಮಲ್ಪೊಂದು ಆಯನ ಗದ್ದಿಗೇಡು ಆಯೆ ಸ್ಥಿರನಿಂಗಲ ಉಂಡಿ ಅವು ತಪ್ಪುತ್ತಿತ್ತಿನ ಹೊತ್ತು ಗ್ರಾಮದ ಭಕ್ತಿದ ಸತ್ಯ ಅಂಗಶುತವಾಯಿನ ಆಭರಣನೆ ಧರಿತೊಂದು ಸಿರಿಕೂಟ ಸಿಂಗಾರುಡು ಅಹಂಕಾರದ ಬಲಿ ಗಗ್ಗಾರದ ನೆಮ್ಮುಡು ಭತ್ತ ಈ ಪೊತ್ತುದ ಗಳಿಗೆಡು ಅಗ್ನಿಡು ಗುಡ್ನಂಚಿತ್ತಿನ ಆ ಕಲೆ ಅಗ್ನೇಶ್ವರಿನೇ ಧಾರಣೆ ಮಲ್ಪೊಂದು ಜೋಗಧಾರಣೆಗೆ ಬರ್ಪಿಂಚಿತ್ತಿನ ಪೊರ್ತು ಜುಮಾದಿ ಕಾಲೊಡು ನಡೆಟ್ಟು ಹಿರಿಯರಿಗೂ ಕೊರ್ನೆಂಚಿತ್ತಿನ ಭಾಷೆ ಓ ಪೊತ್ತುಡು ನಿಗಲು ಪತ್ತು ಕೂಡುವರ ಪತ್ತೆಸಲು ಪತ್ತುವರ ಸ್ವಾಮಿ ಜುಮಾದಿ ಪಂಪಿನ ಪ್ರಾರ್ಥನೆನು ಮಲ್ತುಂತ್ವರ ನಿಗಲ ಪ್ರಾರ್ಥನೆಗೂ ಮಾಯದೆಂಗುದಿ ಮಾನವೆಚ್ಚಿಡು ಹೋಗೋ ಬರ್ಪೆ ಪತ್ತು ಕೂಟ ಜುಮಾದಿ ಪತ್ತೆಸಲು ಪುರ್ಪ ಬಸದ ಮರಣದಾಂತಿನ ಮಾಯ ಮಲಿನದಾಂತಿನ ಮಲ್ಲವು ಕಿಡಿಕೊರ್ಲ ರಾಜ್ಯದ ಗಳೆದ ಕುಲ ಜುಮಾದೆ ನಿನ್ನ ವಿಧಿ ತಪ್ಪಂದಿನ ವಿಧಿತ